ಅರ್ಜುನ ಒಂಜು ದಿನ ಕೃಷ್ಣನ್ ಕೇನ್ವೆರ್ಗೆ ಮಾಧವ ಜೀವನ ಪಂಡ ದಾದೆ ಎಂದು ಐಕ್ ಕೃಷ್ಣ ತೆಲ್ತುದು ಪನ್ಪೇರ್ಗೆ ಎಲ್ಲೆ ಪನ್ಪುನ ಶತ್ರು ಇನಿ ಪನ್ಪುನ ಸಂಬಂಧಿಕರು ಇತ್ತೆ ಪನ್ಪುನ ಮಿತ್ರ ಈ ಕ್ಷಣ ಪನ್ಪುನನೆ ಜೀವನ ಅಂದ್. ನಮಸ್ಕಾರ ಮಾತರಿಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಕೃಷ್ಣ ಜನ್ಮಾಷ್ಟಮಿ ಆಯ್ನಿ ಮಾತ್ರ ಆ ವ್ಲಾಗ್ ಇಂಕೊಂದು ಪೂರ ಪನರೆ ಐಜು ಕೃಷ್ಣನ ನೋಡಿ ಐಗೋಸ್ಕರ ಇತ್ತೆ ಈ ವ್ಲಾಗ್ ಪಂಡೆ ಒಂದು ಗುರುವಾರ ಬಯ್ಯ ಅನಾಗ ಸ್ಟಾರ್ಟ್ ಮಲ್ತಿದಿನ ವ್ಲಾಗ್ ಎಂದೂರ ಪೋಂದುಲ್ಲೆ ಗೊತ್ತುಂಡೆ ಸರ್ಪ್ರೈಸ್ ಯಾನಿ ಬೈದಿನಿ ಮಲ್ಲ ಸರ್ಪ್ರೈಸ್ ಅತ್ತು ಸಾಯಿ ಮಂದಿರಗ ಬರ್ಕಾನ್ ಫೀಲ್ ಅಂಡ್ ಐಗೋಸ್ಕರ ಬತ್ತೆ. ಓಂ ಸಾಯಿನಾಥಾಯ ನಮಃ. ಪೆತ್ತ ಬತ್ತಿನೆಕ್ಕ ಅದು ಪೆತ್ತ ಬತ್ತಿನೆಕ್ಕ ಫೋಟೋ ತೆಪ್ಪರೆ ಗೊತ್ತಿದ್ದ ಕೊರ್ಲೆ ಕ್ಯಾಮರಾ ಏತುಂಡು ದೊಲ್ತಾ ಮಟತ್ತ ಯಾನಿರೆ ಕಡಪ ಉಂದು ಐಕ ನೇತ ಬೊಬ್ಬೆ ಕಾಡುಡ್ದಿಂಚಿ ಬೊಬ್ಬೆ ಪಾಡೊಂದು ತರಾದೊಂದು ಕಣ್ಣು ಮುದ್ರೆ ಹಾಕಿ ಎಲ್ಲಿಗೆ ಪಯಣ ತೂಲಗೆ ಲೈನ್ ಹಿಡ್ಕೋಕು ಕಾಂಡ ಹಂಚಿ ಪೋಯಿನ ಇತ್ತೆ ಪಿರ ಬರೋಂದುಂಡು ಇತ್ತೆ ದೂರ ಹಾಕು ಅಲ್ಲ ಗಾಡಿ ಪೂರ ಬ್ಲಾಕ್ ಹಾರ್ನ್ ಪಂಡಲ ಪೋಪುಜ ಕೆಲವರ ಕಾಡ್ದಿಂಚಿ ಬೊಬ್ಬೆ ಪಾಡು ದಾಯಿಗನ್ ಗೊತ್ತಿತ್ತು. ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲ ಬಸ್ಸ ಬರೋನುಂಡು ಗೊತ್ತುಂಡು ನಿಕ್ಕುಲು ತೂರ್ ಬರ್ತಾರೆ ಇತ್ತೆಲ್ಲ ಬರೋನುಂಡು ಲೈಟ್ ಅದು ಅವರ ಜೋರ್ ಬರ್ಪುನು ಅವರ ಸ್ಲೋ ಡೌನ್ ಹಾಪುನು ಅವರ ಜೋರ್ ಬರ್ಪುನು ಅವರ ಸ್ಲೋ ಹಾಪುನು ಅಂಚನೆ ಆവുന്നുണ്ട്. ಸೆಕೆಂಡ್ ರೌಂಡ್ ಬಸ್ ಆಕ್ಚುಲಿ ಏಪನ ಸ್ಟಾರ್ಟ್ ಆಗ್ತನತ್ತೆ ನಮ್ಮ ಊರುಡು ಖಾಲಿ ಒಂದು ಮೊಸರು ಕುಡ್ಕೆಗೊಂಡತೆ ಅನ್ ಮಸ್ತ್ ನಟ್ಟಿದೆ. ಪ್ಲೀಸ್ ಏತಿತ್ತಲ್ಲ ಮಧ್ಯಾಹ್ನದ ಬಲ ಬತ್ತಿ ಬಿಡ್ಲ ಬೊಕ್ಕ ಬೈಯರ್ ಬೊಕ್ಕ ಪ್ಲೀಸ್ ಬಸ್ಸ ಬರೋಚಿ ನೀವು ಮೊಸರು ಕುಡ್ಕೆ ಉಂಡು ಆಯ್ತಾ ಸಂಭ್ರಮ ಸಡಗರ ಮಾತ ಉಂಡು ವರ್ಷ ಬತ್ತಂದ ದಾಲೆ ಸಂಭ್ರಮ ಸಡಗರ ಆಟೋಮೆಟಿಕ್ ಕಡಿಮೆ ಹಾಕೊಂಡು ಜಿಂಜುನ ಜನಲ ಜಿಂಜೇರು ಬರ್ಪೂಜೆ ಜನಕ್ಕೂ ವರ್ಷ ಬತ್ತು ನಂದು ತಿರ ಪೋಪೇರು ಶಾಯ ಬರ್ಸ ಕಿರಿಕಿರಿ ಎಂದು ಪೋಪೇರು ಮೊಕ್ಕ ಜನಕ್ಕೂ ಇಜ್ಜಿನ ತಾಗ ಸಂಭ್ರಮ ಸಡಗರ ಅತ್ತೆ ದಾಗ ಜಿಡ್ಡ ಎಲ್ಲ ಹಾಕೊಂಡು ಮೊಸರು ಕುಡ್ಕೆ ಐಕ್ ಯಾರು ನಟ್ಟೊಂದಿತ್ತೆ ಪ್ಲೀಸ್ ಬೈಯಳ್ ಬೊಕ್ಕ ಬರೋಚೆದು ಬಂದಿಜಿ ಎನ್ನನೇ ರಿಕ್ವೆಸ್ಟ್ ಅವು ಅವೇ ಬೊಕ್ಕ ಅಂಚ ಮೊಸರು ಕುಡ್ಕೆ ಆಯ್ತು ಜನ್ಮಾಷ್ಟಮಿದ ಸೀರೀಸ್ ಅಂದೆ ಪನ್ನೋರೆ ಅವೇನು ಮಾತಿದ ನಿಕ್ಕುಲ್ ತೂತಾರೆ ನಿಕ್ಕಲ್ಲಿ ಖುಷಿ ಆತನ ನಿಂಗೆ ಗೊತ್ತುಂಡು ಆಯ್ಪಣ ಒಂಚೂರು ಶೇರ್ ಆತನ ಒಂಚೂರು ಜಾಸ್ತಿ ಜನನೇ ತೂತಾರೆ ಅಂಚ ಅದು ನಿಕ್ಕಲ್ ಎಂಜಾಯ್ ಮಲ್ತಿದ್ದಾರೆ ನಿಂಗೆ ಅರ್ಥ ಅಂಡು ನಾನು ಒಂಜಿ ವಿಡಿಯೋ ಉಂಡು ಆ್ಯಕ್ಚುಲಿ ಅನ್ನೋದು ಒಂಜಿ ಬ್ಲಾಗ್ ಮಲ್ತೀನಿ ಬೊಕ್ಕೊಂಜಿ ಕಾರಣದಾದ ಪಂಡ ಆ ವಿಡಿಯೋ ಆ್ಯಕ್ಚುಲಿ ಏನೋ ನಿಜವನ್ನ ಹಸ್ಬೆಂಡ್ ಮೊಬೈಲ್ ಉಂಡು ಅವನನ್ನೇನೋ ಮೊಬೈಲಿಗೆ ಶೇರ್ ಅದು ಆರೆಂಗು ಫ್ರೀ ಆಗಿ ತಿಕ್ಕೊಡು ಅರೆಂಡು ಮುಖ್ಯವಾದ ನಮ್ಮ ಮೊಬೈಲ್ ಫ್ರೀ ಅದು ಕೂಡ ಅವು ಹೆಂಗೆ ತಿಕ್ಕದು ಅವೇನ ಮೊಬೈಲಿಗೆ ಶೇರ್ ಅದು ಯಾನೊಂಜಿ ಎಲ್ಲೆಲ್ಲಿ ಎಡಿಟಿಂಗ್ ಬೆಲೆ ಮಂತಿದ್ದು ಚೂರು ಆತೆ ಯಾತದಲ್ಲ ಬೆಲೆ ಇಚ್ಚಿ ಅವೇನ ಕರೆಗೆ ಅಪ್ಲೋಡ್ ಮಲ್ಪರೆ ಇನಿ ಆವಂದನ್ನೇ ಇನ್ನೇ ಮೋಸ್ಟ್ಲಿ ಸಂಡೇ ಮಿನಿಯಮ್ ಸಂಡೇ ತುಕದ ಅದು ಆಪುನ ಕೆಲವರ ಮೊಬೈಲ್ ಫುಲ್ ಬ್ಯುಸಿ ಪುನಾರ್ನ ಕಂಟಿನ್ಯೂಸ್ ಅದು ಕಾಲ್ ಬಂದಾಗ ಇಂಕ್ ಆಪು ಜೊತೆ ಅಂಚ ಅವು ನಾನು ಆವಂದಿನ ಬೇಲೆ ಏನಿದೆ ಇಂಕ್ ನಿಕಲ್ಡ ಒಂಚೂರು ಪಾತಿರಂದಲೆ ದಿನ ಆಡತ್ತ ಅನ್ ಫೀಲ್ ಆಡ ಅದಕ್ಕೋಸ್ಕರ ಇತ್ತೆ ಪಾತಿರಂದಲೆ ಬೇಲೆ ಉಂಡು ಇನ್ನು ಇತ್ತೆ ಫುಲ್ ಕನ್ಫ್ಯೂಷನ್ ಇಲ್ಲೇ ಇನ್ನು ದಾದ ಮಲ್ಪೋಡು ಚೂರ ಗೊತ್ತಾವನಿಗೆ ಫ್ರಿಜ್ ದಾದ ಮಾತ ಐಟಮ್ ನನ್ಗೆ ಗೊತ್ತು ಬಟ್ ಆಂಡೆಲ್ಲ ಗೊತ್ತಾವನಿಚ್ಚಿ ಯಾನೇನೆ ಅವರ ಎಗ್ ಬಿರಿಯಾನಿ ಮಿನಿ ಮಲ್ಪುಗೌದು ಬಟ್ ಫ್ಲಾಪ್ ಆಪೆಯಾಗ ದಾದ ಪಂಡ ಬಿರಿಯಾನಿ ರೈಸ್ ಐಟಮ್ ಪೂರ ಇನ್ನ ಕೈದ ಆಪುಜಿ ಅಂದ್ರೆ ಹಾಕೋಣ ಬಟ್ ಲೆಟ್ಸ್ ತೂಕದಾದ ಆಪುನಾಗ ಓಕೆ ದಾದೆ ಗೊತ್ತಿನ ಒಂಜಿ ಇಂಪಾರ್ಟೆಂಟ್ ವಿಷಯ ಪನ್ನರೆ ಇತ್ತನಿತ್ತೆ ರಪ್ಪ ನೆನಪಾಂಡು ವಿಡಿಯೋ ಕಟ್ ಮಲ್ತಿ ಬೊಕ್ಕ ಕೆಲವೇರು ಎನ್ನ ಜಿಮೇಲಿಗೆ ಮೇಲ್ ಮೆಸೇಜ್ ಬಂತದ್ದು ಎನ್ನ ಇನ್ಸ್ಟಾಗ್ರಾಮ್ದ ID ಕೇಮರು ಯಾನ್ ಇನ್ಸ್ಟಾಗ್ರಾಮ್ ಏಪಲ್ ಏನೋ ಫಾಲೋ ಮಲ್ಪಲೆ ಎನ್ನ ಇನ್ಸ್ಟಾಗ್ರಾಮ್ ID ಉಂದು ಯಾನ್ ಪನ್ಪು ಜೊತೆ ಬೊಕ್ಕ ನಿಕಲಿಗೆ ನಾಡುಗಪ್ಪಣ್ಣ ನಿಕಲಿಗೆ ಸರಿಯಾದ ಪುದರ್ನ ಗೊತ್ತುಚಿ ಅಂಚ ಅದು ಅಲ್ಪ ಯಾನ್ ಮೇಲ್ ಪೂರ ಚೆಕ್ ಮನ್ಪುಜಿ ಮಸ್ತ್ ಅಪರೂಪ ಗೊರ ಚೆಕ್ ಮನ್ಪುನು ದಾದನ ಚೆಕ್ ಮಲ್ಪುನಾಗ ಬಿನಿ ತಿಕ್ಕಣ ಯಾನ್ ಮೆಸೇಜ್ ನಿಕಲಿಗೆ ರಿಪ್ಲೈ ಮನ್ಪುವೆ ಅಂಚ ಅದು
ಇನಿ ಪನೊಂದುಲ್ಲೆ ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ಪರೆ ಇತ್ತನ ಸುಜಿತ್ ಕಾರ್ತಿಕ ಎನ್ನ ಪುದರ್ ನಾರ್ದು ಫಾಲೋ ಮಲ್ಪಲೆ ಓಕೆನಾ ಯಾನ್ ಇನ್ಸ್ಟಾಗ್ರಾಮ್ ಆಕ್ಚುಲಿ ಆತದಲ್ಲ ಆಕ್ಟಿವ್ ಆದಿಜ್ಜಿ ಮಸ್ತ್ ಫೋಟೋಸ್ ಪೂರ ಮಸ್ತ್ ಕಡಿಮೆ ಪಾಡುನ ಇಜ್ಜಿ ಏನು ಪನೋಲಿ ಅದಾಡೋರ ಫಂಕ್ಷನ್ ಇತ್ತು ಅಪರೂಪಗೊರ ನೆನಪಣ ಆ್ಯಂಡ್ ಫೋಟೋಸ್ ಪೂರ ಆತದ್ದು ದೆಪ್ಪುಜಿ ಏನ ಖಾಲಿ ಇಂಟ್ರೆಸ್ಟ್ ವೀಡಿಯೋ ಮಲ್ಪರೆ ಮಾತ್ರ ಅಂಚ ಆಯ್ತು ಮಸ್ತ್ ಆಕ್ಟಿವ್ ಇಜ್ಜಿ ಬಟ್ ಇತ್ತೈತೆ ಒಂದು ಚೂರ್ ಆತು ಮಸ್ತ್ ಇಜ್ಜಿ ಚೂರ್ ಆಕ್ಟಿವ್ ಆತೆ ಏಪನ ಅಪರೂಪಗೊರ ಇನ್ಸ್ಟಾಗ್ರಾಮ್ ಆಕ್ಟಿವ್ ಉಳ್ಳೆ ಎಂದು ತುಚ್ಪಾವನು ಅಂಚಾದ ಬೋಡಿತ್ತಿನ ಸುಜಿತ್ ಕಾರ್ತಿಕ ಸರ್ಚ್ ಮಾಡ್ತಿದ್ದೆ ನಾನು ಫಾಲೋ ಮಾಡ್ತಿದ್ದೆ ಓಕೆನಾ ಯಾರು ನಿಕು ಕಡಪ ದಿನ ಮೇಲೆ ನಾನು ಅವರ ಚಕ್ಕೆ ಮಲ್ಪುಜಿ ಚೆಕ್ ಮಲ್ಪಂದ್ರೆ ಡೈರೆಕ್ಟ್ ಅವರ ಫುಲ್ ಆದಕ್ಕೆ ಡಿಲೀಟ್ ಮಾಡ್ತಾ ಬಿಡ್ತೆ ಅವಾಗ ಕೆಲವೆಲ್ಲ ಮಿನಿ ಮಿಸ್ ಆದಿತ್ತಂದ ಯಾನ್ ರಿಪ್ಲೈ ಮಲ್ತಿದ್ದು ನಿಕಲೆಗಳು ನಿಕು ಬೇಜಾರು ಮಲ್ತನಾರೆ ಬಲ್ಲಿ ನೀವು ವಿಡಿಯೋ ಪನೋದಿಲ್ಲ ಯಾನು ತೂದು ಪೂಜಿ ಆ್ಯಂಡ್ ಮೇಲ್ ಚೆಕ್ ಮಾಡ್ಕೊಂಡು ಮಸ್ತ್ ಕಡಿಮೆ ದಾದನ ಬೈ ಚಾನ್ಸ್ ಮಿನಿ ನನ್ನ ಕಣ್ಣಿಗೆ ಬೋರು ನಾ ಕಡೆ ರಿಪ್ಲೈ ಮಾಡ್ತಿದ್ದೆ ನಾನು ಏರೆಗಾನಲ್ಲಿ ರಿಪ್ಲೈ ಮಲ್ತಿದ್ದೇನೆ ಐ ಆಮ್ ಸೋ ಸಾರಿ ಯಾನ್ ತೂತುಜಿ ಅಂತ ಆಯ್ತಾ ಅರ್ಥ ಇನ್ಸ್ಟಾಗ್ರಾಮ್ದ ಪುದರ್ ಗೊತ್ತಾಡತ್ತೆ ಸುಜಿತ್ ಕಾರ್ತಿಕ ಹೋದು ಸರ್ಚ್ ಮಾಡ್ತಿದ್ದೆ ನಾಡ್ದು ಫಾಲೋ ಮಲ್ಪರೈತಿನ ಫಾಲೋ ಮಲ್ಪಲೆ ಬಟ್ ಟ್ರಸ್ಟ್ ಮೀ ಮಸ್ತ್ ಆಕ್ಟಿವ್ ಇಚ್ಚಿ ಆ ನೈಟ್ ಓಕೆನಾ ಬೊಕ್ಕ ಮಸ್ತ್ ಜನ ಮಿನಿ ಬರ್ತದೆ ಫಾಲೋ ಮಾಡ್ತಾಡು ಒಂಚೂರು ಆಕ್ಟಿವ್ ಉಪ್ಪೋಡು ಹಾಪುಡು ಎಲ್ಲ ಒಳ್ಳೆ ತುಚ್ಪಾಡು ಹಾಪುಡು ಸೊ ಅದೇ ಒಂದೊಂದು ಚಿಪ್ಪನಾರೆ ಇರ್ತದೆ ಓಕೆ ಯಾನಿತೆ ಫೈನಲಿ ಎಗ್ ಬಿರಿಯಾನಿ ಮಲ್ಪುಗ ಅಂದ್ ಎನ್ನೆ ತನಿಷಿಗ್ಲ ಮಧ್ಯಾಹ್ನ ಬಂದಾಗ ಶಾಲೆಡ್ದು ಒಂಜಿ ಸರ್ಪ್ರೈಸ್ ಕೊರ್ಕ ಅಂದ್ ಅಂಗಡಿಗೆ ಪೋದು ಎಡ್ಮ ಕೆತ್ತಿ ಕನತೆ ಬಟ್ ಒಂಚೂರು ಬಟಾಟೆ ತಾಗಿನ್ ಮಾತ್ರ ತಾಗಿನೇ ಕೊಂಚ ಕೆತ್ತಿ ಪೂಡಾಂಡು ಗೊತ್ತುಂಡೆ ಅವೇನ್ ಅಡೆಗೆ ಫ್ರಿಡ್ಜ್ ಹಿಡ್ದಿಯೇ 7 ಕೆತ್ತಿ ಬೇಯ್ಪಾಗ ಅಂದ್ ಎನ್ನದೆ ಒಂಜಿ ಲೋಟ ದಿಯೇತೆ ಅಲ್ಪ ಅವು ದಾಯ ಪಂಡ ಅವೇ ಲೋಟಡ್ ಯಾನು ಅರಿದೇಯ್ದಿನಿ ದೆಕ್ಕದು ಬರಿಡ್ದಿತ್ತೆ ಅವೇ ಲೋಟಡ್ ನೀರ್ಲ ದೆಪ್ಪುಗ ಅಂದ್ ಇಂಚಿ ಕುಕ್ಕರ್ಡ್ ಯಾನು ತುಪ್ಪ ಬೊಕ ಎಣ್ಣೆ ಪಾಡ್ದು ಈರುಳ್ಳಿ ಫ್ರೈ ಮಲ್ತೊಂದುಲ್ಲೆ ಫ್ರೈ ಮಲ್ತೊಂದೆ ಆಯ್ತ ನಡುಟು ಮೊಸರು ಉಂಡತೆ ಅವೇನ್ ಬೀಟ್ ಮಲ್ತೊಂದುಲ್ಲೆ ಚಮಚಡ್ ನಮ್ಮ ಡೈರೆಕ್ಟ್ ಕರ್ಡ್ಸ್ ಆಡ್ ಮಲ್ತೊಂಡು ಅವು ಪುಡಾಯ್ ಲೆಕ್ಕ ತೋಜುಂಡು ರೆಸಿಪಿಡ್ ಎಡ್ಡೆ ಆಪುಜಿ ಐಗೋಸ್ಕರ ಸರಿ ಅವೇನ್ ಬೀಟ್ ಮಲ್ತದ ಆಡ್ ಮಲ್ತೊಂಡ ಎಂಕುಲ್ ಮಲ್ಪುನ ಅಡಿಗೆಗ್ ಅವು ದಾಲ ಪುಡಾಯ್ ಲೆಕ್ಕ ತೋಜುಜಿ ಇತ್ತೆ ಯಾನು ಕಲ್ಲಡ್ ಸರಿ ಜಜ್ಜ ದಿನ ಮುಂಚಿ ಪಾಡಿ ಒಂಜಿ 4 ಮುಂಚಿ ಪಾಡಿನ ಮಾತ್ರ ತನಿಷ್ ಖಾರ ಇಷ್ಟ ಇಜ್ಜತೆ ಲೈಟ್ ಖಾರ ಒಪ್ಪಡಂದು ಎನ್ನದೆ ರಫ್ಲಿ ಜಜ್ಜ ದಿನ ಆತೆ ಅವು ಆಯ್ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ಲ ಪಾಡ್ದು ಒಂಚೂರು ಫ್ರೈ ಮಲ್ಪೊಡು ಓಕೆನಾ ಮಲ್ಲ ಶೆಫ್ ಪನೊಂದು ಅಟಿಲ್ದ ಮಲ್ಲ ಶೆಫ್ ಅತ್ತೆ ಯಾನ್ ಬಟ್ ಯಾನ್ ಎಂಚ ಮಲ್ತೆ ಎಂದು ಪನೊಂದುಲ್ಲೆ ಆತೆ ನಿಕಲೆಗೆ ಇತ್ತೆ ಟೊಮೆಟೊಲ ಪಾಡೆ ಯಾನ್ ಟೊಮೆಟೊ ಒಂಚೂರು ಸಾಫ್ಟ್ ಆವಡತೆ ಸಾಫ್ಟ್ ಆವರೆ ಬುಡ್ದು ಯಾನ್ ಕಾಂಡೆ ದಿಂಚಿ ಬಾಜನ ದಿಕ್ಕದು ಜಾವೆ ಪೂರ ಸಿಂಕಡೆ ಉಂಡು ಯಾನೇನೆ ಫಸ್ಟ್ ಎಗ್ ಬಿರಿಯಾನಿ ಒಂಜಿ ಮಲ್ತು ಬುಡ್ಕ ಮಲ್ಲ ಬೇಲೆ ಉಂದು ಅವಾಯ್ ಬುಕ್ಕ ಆರಾಮ್ಸೆ ಬಾಜನ ದಿಕ್ಕಗ ಅಂದ್ ಇತ್ತೆ ಟೊಮೆಟೊ ಒಂಜಿ 2 ನಿಮಿಷ ಫ್ರೈ ಆಯ್ನೆಟ ಅಂದಾದೆ ಮಲ್ಪುನು ಟೈಮ್ ವೇಸ್ಟ್ ಮಲ್ಪರೆ ಬಲ್ಲಿ ಅಂದ್ ಪೋದು ಒಂಜಿ 2 ಬಾಜನ ಒಂಜಿ ಪ್ಲೇಟ್ 2 ದೆಕ್ಕೆ ಖುಷಿ ಆಂಡು ಟೊಮೆಟೊ ಬೇನಾಗ 2 ಪಾತ್ರೆ ಕಡಿಮೆ ಅಂಡತ್ತ ಅಂದ್ ಇತ್ತೆ ಪಿರ ಬತ್ತೆ ದಾದೆ ಗೊತ್ತುಂಡೆ ಬೊಕ ಬಂತೆ ಇತ್ತೆ ದಾದೆ ಆಡ್ ಮಲ್ತೆ ಗೊತ್ತುಂಡೆ ಬಟಾಟೆ ಆಡ್ ಮಲ್ತೆ ಯಾನ್ ಖಾಲಿ ಕೆತ್ತಿ ದಾಯ ಪಾಡುನು ನಡೂಟು ದದಾಂಡಲ ಅಗ್ಗೆರೆ ತಿಕ್ಕುಂಡ ಶೋಕ್ ಹಾಪುಂಡು ತನಿಷಿಗ್ಲ ಇಷ್ಟ ಹಾಪುಂಡು ಅಂದ್ ಬಟಾಟೆ ಎಲ್ಲ ಪಾಡಿಯೆ ಬೊಕ ಕರ್ಡ್ಸ್ಲ ಪಾಡಿ ಐತೆ ರಡ್ಡೆಲ್ಲ ಪಾಡ್ದು ಒಂಚೂರು ಫ್ರೈ ಮಂತದು ಕ್ಲೋಸ್ ಮಲ್ಫೆಯಾನು ಬಟಾಟೆ ಮಲ್ಲ ತುಂಡು ಕಟ್ ಮಲ್ತದೆ ಕುಕ್ಕರ್ದ ಒಂಜಿ ವಿಸಿಲಿಗೆ ಬೇಯ್ಜಿನ ಮಿನಿ ಅಂದ್ 2 ಮಿನಿಟ್ಸ್ ಒಂಚೂರು ಬೇಯಡ್ ಐಟೆ ಅಂದ್ ಅಡೇಗೆ ದೀದು ಕುಕ್ಕರ್ನ ಉಲ್ಟಾ ದೀದು ಬೇಯ್ಪಾಯೆ ಒಂಜಿ 2 ಮಿನಿಟ್ಸ್ ಇತ್ತೆ ಯಾನು ಶೋ ಕುಡೆ ದೆಕ್ಕದೀತಿನ ಅರಿನ ಐಕ ಆಡ್ ಮಲ್ತೆ ಓ ಲೋಟೆಡ್ ಯಾನ್ ಅರಿ ದೆತ್ತೋನಿ ಅಂತ ನಿಕುಲ್ ತೂಯರತ್ತೆ ಅವೇ ಲೋಟೆಡ್ 4 ಲೋಟೆ ನೀರ್ ದೆತ್ತೊಂಡೆ ಒಂಚೂರು ನೀರು ನಮ್ಮ ಮೆಷರ್ಮೆಂಟ್ ಸರಿ ಆಯ್ಜುನ ಒಂಜ ಬೇಯ್ತು ಪೋಪುಂಡು ನುಪ್ಪು ಎಡ್ಡೆನೆ ಆಪುಜಿ ಒಂಜ ಅಡಿ ಪತ್ತುಣ ಈಗೋಸ್ಕರ ಕರೆಕ್ಟ್ ಆವಡು ಪಂಡ ಕರೆಕ್ಟ್ ಮೆಷರ್ಮೆಂಟ್ ಪ್ರಕಾರನೇ ಅವು ಆವಡು ಕೆಲಸ ಯಾನ್ ಮಲ್ತುಂಡ ಅಂಚ ಮಲ್ತುಜಿಂಡ ಮಲ್ಪುಜಿ ಮಲ್ತುಂಡ ಒಂಚೂರು ಪರ್ಫೆಕ್ಟ್ ಆಂಡ ಶೋಕತ ಅಂದ್ ಇತೆ ನೀರ್ ಪೂರ ಆಡ್ ಮಲ್ತದು ಸರಿ ಮಿಕ್ಸ್ ಮಲ್ತದು ಐಕ್ ಇತೆ ಬಿರಿಯಾನಿ ಮಸಾಲ ಪಾಡಿಯೆ ಒಂದು ಸೀಕ್ರೆಟ್ ರೆಸಿಪಿ ಒಂದು ಮಟನ್ ಬಿರಿಯಾನಿ ಮಸಾಲ ಅವೇ ನಾನು ಆಡ್ ಮಲ್ತದು ಬೊಕ್ಕ ಉಪ್ಪುಲ ಪಾಡ್ದು ಮಿಕ್ಸ್ ಮಲ್ತದು ಬುಂಡ ಇಂಚ ಕುಕ್ಕರ್ ದೀಪುನ ದುಂಬು ನಮ ಒಂದೈತ ಟೇಸ್ಟ್ ಒಲಿ ಉಪ್ಪು ಸರಿ ಉಂಡ ಇಜ್ಜ ಅಂದು ಒಂಚೂರು ಉಪ್ಪು ಪಾಡ್ನಿ ದಯಪಂಡ ಮಸಾಲಾಡು ಆಲ್ರೆಡಿ ಉಪ್ಪುಂಡು ಟೇಸ್ಟ್ ಒಲಿಯತ್ತೆ ಇಂಚ ಕುಕ್ಕರ್ ದಿಂಡ ಒಂದು ಸುಲಭ ಹಾಪುಂಡು ಉಪ್ಪು ಹೆಚ್ಚು ಕಡಿಮೆ ಹಾಪುಜಿ ನೆಟ್ಟು ಕುಕ್ಕರ್ ಕ್ಲೋಸ್ ಮಲ್ತದಿಯೇ ಒಂಜಿ ವಿಸಿಲ್ ಆಯ್ಕುಡ್ಲೆ ಆಫ್ ಮಲ್ಪುನು ಅಂಚ ಕತ್ತೆ ಅವು ಬಿರಿಯಾನಿ ಮಸಾಲ ಓವೊಂದು ಯಾನಿಕಲೆಗ್ ಪನ್ಪುಜಿ ದಯಪಂಡ ಅವು ಮಟನ್ ಬಿರಿಯಾನಿ ಮಸಾಲ ಮೂಲ್ ತಿಕ್ಕುಜಿ ಐಗೋಸ್ಕರ ಯಾನ್ ಪನ್ಪುಜಿ ಒಂದೇ ನಾ ಫೇವ್ರೆಟ್ ನೇ ಈ ಪೊಡಿ ಟೋರರ ಯಾನ್ ಮನಸಾನಾಗೆ ಎಗ್ ಫ್ರೈಡ್ ರೈಸ್ ಪೂರ ಮಲ್ತು ತಿನ್ಪೆ ಆತ್ ಇಷ್ಟ ಎಂಕ್ ಪಿರ ಅವ್ರದ್ದು ಕೆತ್ತಿಲ್ಲ ಇಂಚಿಟ್ ಬೇಯರೆದಿಯೇ
अब फाइनली एग बिर्यानी रेडी आंड इते कुकर ओपन मल्पुनाग बिर्यानीद परिस्थिति इंच आयतन ಅವನಿಗೆ ಗೊತ್ತು ಅವೇನ್ ಮಿಕ್ಸ್ ಮಲ್ತಂಡಾವು ಸರಿ ಆಪುನಂದು ಇತ್ತೆ ಮಿಕ್ಸ್ ಮಲ್ಪೆ ತೂಲೆ ಎಂಕ್ ಕಾಂಡೆಡ್ ದಿಂಚು ಆಕ್ಚುಲಿ ಫೀಲ್ ಆವೊಂದಿತ್ತಿನಿ ದದಾಂಡಲ ಮೈಲ್ಡ್ ಟೇಸ್ಟ್ ಪುನ ತಿನ್ಕ ಖಾರ ಗೀರ ಪೂರ ತಿಂದು ಸಾಕಾತನಂದು ಐಕ್ ತಕ್ಕನೆ ಬಿರಿಯಾನಿ ಆತಂಡು ತನಿಷಿಗೆ ಇಷ್ಟ ಆಂಡ ಐ ರಡ್ಡು ಸಲ ತಿಂಡೆ ಎಂಕಲ ಖುಷಿ ಆಂಡ್ ಬೊಕ ಎಕ್ಸ್ಟ್ರಾ ಗಾರ್ನಿಶ್ ಪೂರ ಮಲ್ದು ಜಾವೆ ಇಲ್ಲಡ್ ಎಂಚ ದೀಪ ಅಂಚನೆ ವಿಡಿಯೋ ಮಲ್ತು ತೊಚ್ಪಾದೆ ಸೊ ಇನ್ನಿತ ವಿಡಿಯೋ ಈತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ Taina video. Please hit like, share and subscribe. Lots of love. Bye.